ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ಸಮಸ್ತ ಸ್ಪಂದನ ವಾಹಿನಿಯ ವೀಕ್ಷಕರಿಗೆ ನಮಸ್ಕಾರ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮ. ಕರಾವಳಿಯ ಕಲಾವಿದೆಯರನ್ನು ಪರಿಚಯಿಸಿ ಅವರು ನಡೆದು ಬಂದ ಹಾದಿಯ ಬಗ್ಗೆ ನಿಮಗೆ ಒಂದಿಷ್ಟು ಪರಿಚಯ ಮಾಡುವಂತಹ ವಿಶೇಷ ಕಾರ್ಯಕ್ರಮ ಈ ನಮ್ಮ ನಮ್ಮೂರ ಜಾಣೆ ಕಾರ್ಯಕ್ರಮ. ಈ ದಿನ ನಮ್ಮ ಜೊತೆಗಿದ್ದರೆ ಒಬ್ಬರು ವಿಶೇಷವಾದ ಅತಿಥಿ. ಇವರು ವೃತ್ತಿಯಲ್ಲಿ ಬ್ಯೂಟಿಷಿಯನ್ ಆಗಿ, ಪ್ರವೃತ್ತಿಯಲ್ಲಿ ಯಕ್ಷಗಾನ ಕಲಾವಿದೆಯಾಗಿ, ಹಾಗೆ ನೃತ್ಯಗಾರ್ತಿಯಾಗಿ ನಾಟಕ ರಂಗಭೂಮಿಯಲ್ಲಿ ಹಲವಾರು ನಾಟಕ ಪ್ರದರ್ಶನಗಳನ್ನು ಕೊಟ್ಟಿದ್ದಾರೆ ಹಾಗೂ ಕೊಡ್ತಾ ಇದ್ದಾರೆ. ಇವರು ನಮ್ಮೂರಿನ ಪ್ರತಿಭೆ ಹಾಗೂ ನಮ್ಮೂರಿನ ಹೆಮ್ಮೆ ಬಿಂದ್ಯಾ ಅವರು. ಬನ್ನಿ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಬಿಂದ್ಯಾ ಅವರೇ, ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತ. ಮೊದಲನೇದಾಗಿ ನಿಮಗೆ ಹಾರ್ಟ್ಫುಲಿ ಕಂಗ್ರ್ಯಾಚುಲೇಷನ್. ನೀವು ನಟಿಸಿದಂಥ ಒಂದು ನಾಟಕ ಬಹಳಷ್ಟು ಸಕ್ಸಸ್ ಅನ್ನು ಕಾಣ್ತಾ ಇದೆ, ಅದಕ್ಕೆ ಮೊದಲನೇದಾಗಿ ಕಂಗ್ರ್ಯಾಚುಲೇಷನ್. ಥ್ಯಾಂಕ್ ಯು ಸೋ ಮಚ್. ಈ ನಾಟಕ ವೃತ್ತಿ ರಂಗದ ಬಗ್ಗೆ ನೀವು ಬಂದಂಥ ಕ್ಷಣ ಒಂದು ಬಹಳಷ್ಟು ಆಸೆಗಳನ್ನು ಇಟ್ಕೊಂಡು ಬಂದಿರ್ತೀರಾ, ಮತ್ತು ಏನು ತಲೆಯಲ್ಲಿ ಏನಿರಲ್ಲ, ಈ ರೀತಿ ಆಗ್ತದೆ, ಈ ರೀತಿ ಯಶಸ್ಸು ಕಾಣ್ತದೆ, ನಾನು ಒಂದು ಪ್ರದರ್ಶನ ಕಂಡಂತಹ ನಾಟಕ ಅಂತ. ಅದ್ರ ಬಗ್ಗೆ ಏನು ಹೇಳ್ತೀರಾ? ನನಗೆ ತುಂಬ ಹೆಮ್ಮೆ ಇದೆ. ನಾನೊಂದು ಈ ನಾಟಕ ತಂಡಕ್ಕೆ ಸೇರಿದ್ದು ನನಗೆ ತುಂಬಾ ಹೆಮ್ಮೆಯ ವಿಷಯ. ನಾನು ಅಂದ್ಕೊಂಡಿರಲಿಲ್ಲ ನಾಟಕದಲ್ಲಿ ಇಷ್ಟು ಮುಂದೆ ಬರ್ತೇನೆ ಅಂತ. ಇಂಥ ಒಂದು ಪ್ಲ್ಯಾಟ್ಫಾರ್ಮ್ ನನಗೆ ಸಿಕ್ಕಿದ್ದು ತುಂಬ ಖುಷಿ ಆಯಿತು. ಅದೇ ಇನ್ನು ಮುಂದೆ ಇದೇ ರೀತಿ ಪ್ರದರ್ಶನಗಳನ್ನು ಕೊಡ್ತಾ ಹೋಗಬೇಕು, ಅಂದರೆ ಇನ್ನು ನನ್ನ ಆ್ಯಕ್ಟಿಂಗ್ ಸ್ಕಿಲ್ಸನ್ನು ಜಾಸ್ತಿ ಮಾಡ್ಕೊಳ್ತಾ ಹೋಗಬೇಕು ಅಂತ ತುಂಬ ಆಸೆ ಇದೆ. ನೀವು ನಾಟಕ ರಂಗಕ್ಕೆ ಒಂದು ಆಸೆ ಪಟ್ಟು ಬಂದದ, ಯಾರಾದರೂ ಗುರುತಿಸಿ ನೀನು ಮಾಡು, ಇದು ನಿನ್ನಿಂದ ಆಗ್ತದೆ ಅಂತ? ಮೊದಲು ನಾನು ನಾರ್ಮಲ್ ಡ್ಯಾನ್ಸ್ ಎಲ್ಲ ಮಾಡ್ತಾ ಇದ್ದೆ. ಡ್ಯಾನ್ಸಲ್ಲಿ ಸ್ಟೇಜಲ್ಲಿ ಪರ್ಫಾರ್ಮ್ ಮಾಡಿ ಎಲ್ಲ ಅಭ್ಯಾಸ ಇತ್ತು. ಆದರೆ ಡ್ರಾಮಾ ಹಾಗೆ ನೋಡ್ತಾ ಇದ್ದೆ, ಆದರೆ ನನಗೆ ಅಷ್ಟು ಮಾಡ್ತೇನೆ ಅಂತ ಕಾನ್ಫಿಡೆನ್ಸ್ ಇರಲಿಲ್ಲ. ನಮ್ಮಲ್ಲಿ ಒಂದು ಸಂಘ ಸಂಸ್ಥೆಯಲ್ಲಿ ಮೊದಲಿಗೆ ಒಂದು ಟೀಮ್ನವರೆಲ್ಲ ಒಟ್ಟಾಗಿ ಹೀಗೆ ನಾಟಕ ಮಾಡುವ ಅಂತ ಪ್ಲ್ಯಾನ್ ಮಾಡಿದರು. ಆಗ ನನ್ನ ಹತ್ರ ಒಂದು ಕೇಳಿದರು, ನೀವು ಹೀಗೆ ಆ್ಯಕ್ಟ್ ಮಾಡ್ತೀರಾ ಅಂತ. ನಾನು ಇಂಟ್ರೆಸ್ಟ್ ಇತ್ತು ನನಗೆ. ಓಕೆ ಮಾಡ್ತೇನೆ ಅಂತ ಹೇಳಿದೆ. ಹಾಗೆ ನಾನು ಮೊದಲು ಮಾಡಿದ ಡ್ರಾಮಾ ಪಾನ್ಬಿಡ ಪಾಂಡುರಂಗ ಅಂತ, ರವಿಕುಮಾರ್ ಕಡೇಕರ್ ಇವರ ನಿರ್ದೇಶನದಲ್ಲಿ ಮಾಡಿದ ಡ್ರಾಮಾ ಅದು. ಅದರಲ್ಲಿ ಯಾವ ರೋಲ್ ಸಿಕ್ಕಿದೆ ನಿಮಗೆ? ಮೊದಲು ನನಗೆ ಅದರಲ್ಲಿ ಮೇಯ್ನ್ ರೋಲ್ ಸಿಕ್ಕಿತ್ತು, ಶ್ವೇತಾ ಅಂತ ಮೊದಲಿನ ಹೆಸರು. ಒಳ್ಳೆ ಪಾತ್ರ ಸಿಕ್ಕಿತ್ತು. ಆ ನಂತರ ನನಗೆ ಸ್ವಲ್ಪ ಕಾನ್ಫಿಡೆನ್ಸ್, ನನಗೂ ಫಸ್ಟ್ ಸ್ವಲ್ಪ ಭಯ ಇತ್ತು ನನ್ನಿಂದ ಆಗ್ತದಾ ಇಲ್ವಾ ಅಂತ. ಆನಂತರ ಆ್ಯಕ್ಟ್ ಮಾಡಿದ ಮೇಲೆ ಎಲ್ಲರೂ ಹೇಳಲಿಕ್ಕೆ ಸ್ಟಾರ್ಟ್ ಮಾಡಿದರು, ಒಳ್ಳೇದಾಗಿದೆ ಡ್ರಾಮಾ, ನಿಮ್ಗಿನ್ನು ಕಂಟಿನ್ಯೂ ಮಾಡ್ಬೋದು ಅಂತ. ನೆಕ್ಸ್ಟ್ ಅದೇ ರೀತಿ ಕಂಟಿನ್ಯೂ ಮಾಡ್ತಾ ಹೋದೆ. ಒಂದೊಂದೇ ಅವಕಾಶ ಸಿಕ್ಕಿತ್ತು, ಅದನ್ನು ಬಳಸ್ಕೊಂಡು ಮುಂದುವರಿಸ್ತಾ ಹೋದೆ. ಅವಕಾಶ ಸಿಕ್ಕಿತು ಅಂತ ಹೇಳಿದ್ರಿ, ಯಾವ ನೆಕ್ಸ್ಟ್ ಸಿಕ್ಕಿದಂತಹ ಅವಕಾಶದ ಒಂದು ಯಾವ ಡ್ರಾಮಾ ನಿಮಗೆ ಸಿಕ್ಕಿತು? ನೆಕ್ಸ್ಟ್ ನನಗೆ ಮೊದಲು ಪಾನ್ಬಿಡ ಪಾಂಡುರಂಗ ನಾಟಕ ಆದ ನಂತರ ನೆಕ್ಸ್ಟ್ ತೆರಿಯಂದೆ ಪೂರ್ಣು ಅಂತ ಒಂದು ಡ್ರಾಮಾ, ಅದರಲ್ಲಿ ಪ್ರಭಾಕರ್ ಆಚಾರ್ಯ ಮುಡುಬೆಳ್ಳೆ ಇವರ ನಿರ್ದೇಶನದಲ್ಲಿ ಮಾಡಿದ ನನ್ನ ನೆಕ್ಸ್ಟ್ ಡ್ರಾಮಾ ಅದು. ಅದರಲ್ಲಿ ಅವರ ನಿರ್ದೇಶನದಲ್ಲಿ ನನಗೆ ತುಂಬ ಹೆಲ್ಪ್ಫುಲ್ ಆಗಿದೆ. ಅಂದರೆ ತುಂಬ ನನಗೆ ಪ್ರೋತ್ಸಾಹ ಮಾಡಿದರು ಅವರು, ಮುಂದೆ ತಗೊಂಡು ಬಂದರು. ಕೆಲವು ಡ್ರಾಮಾ ಅವ್ರ ಜೊತೆ ಬೇರೆ ಡ್ರಾಮಾ ಎಲ್ಲ ಮಾಡಿದೆ ಸುಮಾರು. ಮತ್ತು ಕಲಾಚಾವಡಿ ತಂಡದಲ್ಲಿ ಕೂಡ ಒಂದು ಡ್ರಾಮಾ ಮಾಡಿದ್ದೆ, ಪಿರ ಬರುವಲ್ಲ ಅಂತ. ನೀವು ಹೇಳಿದ್ರಿ ಪ್ರತಿಯೊಂದು ಡ್ರಾಮಾ ಮಾಡ್ತಾ ಇರುವಾಗ ಇಂಪ್ರೂವ್ ಮಾಡ್ತಾ ಹೋದ್ರಿ ಅಂತ ಹೇಳಿದ್ರೆ, ನಿಮ್ಮದು ಯಾವ ಮಿಸ್ಟೇಕನ್ನು ಅವ್ರು ಇಂಪ್ರೂವ್ ಮಾಡ್ತಾ ಹೋದ್ರು? ಅಂದರೆ ನಾವು ಮಾತಾಡುವ ಶೈಲಿಯಲ್ಲಿ ಯಾವ ಚೇಂಜಸ್ ಆಗಬೇಕು, ಯಾವ ಎಕ್ಸ್ಪ್ರೆಷನ್ಸ್ ಎಲ್ಲ ಹೇಗೆ ಕೊಡಬೇಕು, ಹೇಗೆ ಅಂದರೆ ಸ್ಟೇಜಲ್ಲಿ ನಿಂತು ಮಾತಾಡುವಾಗ ಒಂದು ಪೋಸ್ಚರ್ ಹೇಗೆ ನಿಂತು ಮಾತಾಡಬೇಕು, ಲೈಟಿಗೆ ಹೇಗೆ ರೆಸ್ಪಾಂಡ್ ಮಾಡಬೇಕು, ಈ ಥರ ಎಲ್ಲ ಕೆಲವು ಟಿಪ್ಸ್ ಎಲ್ಲ ಹೇಳಿಕೊಟ್ಟಿದ್ರು. ಅದು ನನಗೆ ತುಂಬ ಯೂಸ್ಫುಲ್ ಆಯಿತು. ನೆಕ್ಸ್ಟ್ ಬಂದದ್ದು ಕಲಾಚಾವಡಿ. ಅದರಲ್ಲಿ ಯಾವ ನಾಟಕ ಮಾಡಿದೆ? ಅದರಲ್ಲಿ ಪಿರ ಬರುವಲ್ಲ ಅಂತ ಒಂದು ಡ್ರಾಮಾ ಮಾಡಿದೆ. ಅದರಲ್ಲಿ ಕೂಡ ಮೇನ್ ರೋಲ್ ಸಿಕ್ಕಿದೆ. ಅದರಲ್ಲಿ ಕಾಮಿಡಿ ಆ್ಯಕ್ಟಿಂಗ್, ಫಸ್ಟ್ ಟೈಮ್ ನಾನು ಕಾಮಿಡಿಯಲ್ಲಿ ಮಾಡಿದ ನಾಟಕ ಅದು.
ಮೊದಲೆಲ್ಲ ಸ್ಟಾರ್ಟಿಂಗ್ ಹೀಗೆ ಮೇನ್ ರೋಲ್ ಅಂದರೆ ಸೀರಿಯಸ್ ರೋಲ್ ಆ ಥರದ್ದೆಲ್ಲ ಡ್ರಾಮಾ ಸಿಕ್ಕಿತ್ತು. ನೆಕ್ಸ್ಟ್ ಈ ಡ್ರಾಮಾದಲ್ಲಿ ನಾನು ಕಾಮಿಡಿ ಆ್ಯಕ್ಟರ್ ಆಗಿ ಒಂದು ಮಾಡಿದ ಮೊದಲ ನಾಟಕ ಅದು. ಮೊದಲ ಬಾರಿ ಸೀರಿಯಸ್ ಇಂದ ಕಾಮಿಡಿಗೆ ಹೋಗುವಾಗ ಹೇಗೆ ಫೀಲ್ ಆಯ್ತು ನಿಮಗೆ? ತುಂಬ ಕಷ್ಟ ಆಗಿತ್ತು ಫಸ್ಟ್ ಟೈಮ್. ತುಂಬ ಹೆದರಿಕೆ ಸಾಕ್ತಿತ್ತು, ಅಂದರೆ ಸೀರಿಯಸ್ ರೋಲ್ ಎಲ್ಲ ಮಾಡಿ ಹಾಗೆ ಸ್ವಲ್ಪ ಸೆಟ್ ಆದದಷ್ಟೇ. ಆ ಟೈಮಲ್ಲಿ ಮತ್ತೆ ಪುನಃ ಕಾಮಿಡಿ ಅದು ಸ್ವಲ್ಪ ಕಷ್ಟ ಆಯಿತು. ನೆಕ್ಸ್ಟ್ ಮಾಡಿ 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 ಹ್ಯಾಬಿಟ್ ಆಯ್ತು. ಆಮೇಲೆ ಯಾವುದು ನಿಮ್ಗೆ ಇಷ್ಟ? ನಂಗೆ ತುಂಬಾ ಫೇವ್ರೆಟ್ ಅಂದ್ರೆ ಜೋರದ್ದು ಆಕ್ಟಿಂಗ್ ಎಲ್ಲ ಮಾಡುದು ಅಂದ್ರೆ ತುಂಬಾ ಇಷ್ಟ. ಖಡಕ್ ಸಿಕ್ಕಿದ ಅಂತ ಪಾತ್ರ ಸಿಕ್ಕಿದೆ. ದಾಯಿ ಇಂಚಮಲ್ತಾ ಒಂದು ಡ್ರಾಮಾದಲ್ಲಿ ವಿಲನ್ ತರನೇ ಒಂದು ರೋಲ್ ಸಿಕ್ಕಿದೆ. ನನ್ನ ಮೋಸ್ಟ್ ಫೇವ್ರೆಟ್ ಡ್ರಾಮಾ ಅದು. ಒಂದು ಫೇವ್ರೆಟ್ ಡ್ರಾಮಾ ಅಂದ್ಮೇಲೆ ಅದು ಫೇವ್ರೆಟ್ ಡೈಲಾಗ್ ಇರ್ಬೇಕಲ್ಲ, ಒಂದು ಯಾವ್ದಾದ್ರು ಫೇವ್ರೆಟ್ ಡೈಲಾಗ್? பொண்ணு எர்நொட்டுல போயொல்டா மான கெட்டியொல்லு பன்பரு ಅಂಡ ಆಣಲ್ ಎದಗ ಎರ್ನೊಟ್ಟುಲ ಪೋವಲಿ ದಾಯಿಗ್ ಆಣಲ್ ಮಾನ ಗೆಟ್ಟು ಜೆರಾ ಅತ್ತನಿಗಲೇ ಮಾನ ಇಜ್ಜ. ವಾ, ಎಷ್ಟು ಅದ್ಭುತವಾಗಿ ಹೇಳಿದೆ. ಇನ್ವಾಲ್ವ್ ಆಗಿದ್ದೀರಾ ಹಾಗಾದ್ರೆ? ಇಲ್ಲಿ ಎಷ್ಟು ಇನ್ವಾಲ್ವ್ ಆಗಿದ್ದೀರಾ ಅಂದ್ರೆ ಅಲ್ಲಿ ತುಂಬಾನೇ ಇನ್ವಾಲ್ವ್ ಆಗಿದ್ದೀರಾ ಅಂತ ಅರ್ಥ. ಅದು ಫೇವ್ರೆಟ್ ಅಂತ ಗೊತ್ತಾಯ್ತು. ಅದರ ನಂತರ ಆ ಒಂದು ಡ್ರಾಮಾದಲ್ಲಿ ಹೇಗೆ ಜನಗಳ ರಿಯಾಕ್ಷನ್ ಹೇಗಿತ್ತು ನಿಮ್ಮ ಒಂದು ಪರ್ಟಿಕ್ಯುಲರ್ ಆಕ್ಟಿಂಗ್ ನೋಡಿ? ಆ ಡ್ರಾಮದ್ದು ನಾನು ಕಡೆಕಾರ್ನಲ್ಲಿ ಆ ಡ್ರಾಮಾ ತುಂಬ ಸಲ ಆ್ಯಕ್ಟ್ ಮಾಡಿದ್ದೇನೆ. ಒಂದು 4-5 ಸಲ ಜಾಸ್ತಿ ಆ ಡ್ರಾಮಾದಲ್ಲಿ ಆ್ಯಕ್ಟಿಂಗ್ ಮಾಡಿದ್ದೇನೆ. ಅದರಲ್ಲಿ ನಾಗರಾಜ್ ಸರ್ ಕೂಡ ನನಗೆ ಆ್ಯಕ್ಟಿಂಗ್ ಹೇಳಿಕೊಟ್ಟಿದ್ದಾರೆ ಆ ಡ್ರಾಮಾದಲ್ಲಿ. ಅದು ತುಂಬ ಡಿಫ್ರೆಂಟ್ ವೇಯಲ್ಲಿ ಹೇಳಿಕೊಟ್ಟಿದ್ದಾರೆ. ಅದು ನನಗೆ ತುಂಬ ಖುಷಿ ಆಯಿತು. ಅಲ್ಲಿಂದ ನನ್ನದು ಡ್ರಾಮಾದಲ್ಲಿ ಇನ್ವಾಲ್ವ್ಮೆಂಟ್ ಸ್ವಲ್ಪ ಟರ್ನಿಂಗ್ ಪಾಯಿಂಟ್ ಆಗಿದೆ ಅಂತ ಹೇಳೋದಕ್ಕೆ ತುಂಬ ಇಷ್ಟ. ನಾರ್ಮಲ್ ಡಿಫ್ರೆಂಟ್ ಅದು ಹೇಗೆ ಅಂದ್ರೆ ನಾವು ಒಂದು ಸಾಮಾಜಿಕ ನಾಟಕವನ್ನೇ ಸ್ವಲ್ಪ ಅಂದ್ರೆ ಮಾಡರ್ನ್ ಟೈಪ್ ಅಲ್ಲಿ ಯಾವ ರೀತಿ ಮಾಡ್ಬೋದು ಅಂತ ಅಂದ್ರೆ ನ್ಯಾಚುರಲ್ ಆಗಿ ಆಕ್ಟಿಂಗ್ ತಗೊಂಡು ಬಂದು ಮಾಡುದು ಹೇಗೆ ಅಂತ ಹೇಳಿಕೊಟ್ಟದ್ದು ನಾಗರಾಜ್ ಸರ್ ನಂಗೆ. ಹಾಗಾದ್ರೆ ತುಂಬಾ ಗುರುಗಳಿಂದ ಬಹಳಷ್ಟು ವಿದ್ಯೆಯನ್ನು ಕಲ್ತಿದ್ದೇನೆ ಅಂತ ಆಯ್ತು. ಈರೊಂದು ಡೈಲಾಗ್ ಪಂಡಾರೆ ಡೈಲಾಗ್ ಸರಿ ಆಪಿನಂಚಿತ್ ಒಂಜಿ ಕ್ವಶನ್ ಕೇನುವೆ. ಈ ಪೊಣ್ಣುಲು ಪಂಡಿನದಾಗ ಶುರು ಆಪುಂಡು ನಾಟಕದಾಲು ಲೇಟ್ ಬರ್ಪಲು ಅಲಿದಾನೆ ಅಂಚಪುರ ಅವು ಮಾತ ಪಾತರಕ್ಕೆ ಎಂದಾರೆ ಇರು ಮಸ್ತ್ ಕೇಂದ್ರಕ್ಕೆ ತೆಗೆದೆ ಅಂಚಿನಪುರ ಪೂರಗಲ ಪನ್ಪೇರು ಊರುಡ್ ಇಲ್ಲ ಫ್ಯಾಮಿಲಿ ಇಡ್ಲ ಕೆಲವೇರು ಅಂಚ ಪಂಡ ಆಪೋಸ್ ಮಲ್ಪುಜೇರು ಲೇಟ್ ಆಪುಂಡತ ಅಂಚಪುರ ಪನ್ಪಿನಕ್ಲು ಉಲ್ಲೇರು ಅಂಡ್ ಬೆಸ್ಟ್ ಪಂಡನ ಪೊಪ್ಪ ಅಮ್ಮನ ಸಪೋರ್ಟ್ ಇಂಕ್ ಮಸ್ತ್ ಉಂಡು ಅಂಚ ಅದು ಇಂಕ್ ಓ ಪ್ರಾಬ್ಲಮ್ಲ ಬೈದಜಿ. ಓಕೆ, ಅಮ್ಮಗ ಆಸೆ ಇತ್ತಂಡ ಈರೊಂಜಿ ಆಕ್ಟಿಂಗ್ ಬರೋಡು? ನಮ್ಮಗ್ ಮಸ್ತ್ ಆಸೆ ಇತ್ತಂಡು ಯಾನೊಂಜಿ ಕಲಾವಿದೆ ಅವಡು ಇಂಚ ಪಂಡ ಮಾತ್ ಜನಕುಲು ಎಂಚ ಉಪ್ಪೇರು ಅಂಚೆನೆ ಎನ್ನ ಮಗ್ಗಲ್ಲ ದುಂಬು ಬರುಡು ಪಂದ್ ಪೊಪ್ಪಲ್ ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಒಯ್ಕ್ಲ ದುಂಬು ಪೋಪೆ ಪಂಡ ಆರ್ಲ ನೊಟ್ಟು ಬರ್ಪೇರು ಅರೆಗುಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಪಪ್ಪ. ಈರು ಈತ ಮಾತ ಪಂಡ ನಾಟಕ ಸೇರಿಸ್ತಾರೋಡು ಈತ ಮಾತ ಸಾಧನೆ ಮಂದಿನಾರ ಇರ್ನ ಎಜುಕೇಶನ್ ಬಗ್ಗೆ ಪಂಪಿನ ಪೂರ್ಣ ಪ್ರಜ್ಞಾ ಈವ್ನಿಂಗ್ ಕಾಲೇಜ್ BCom ಸ್ಟಡೀಸ್ ಮಲ್ತೀನಿ. ಈವ್ನಿಂಗ್ ಕಾಲೇಜ್ ಪೋಯಿನ್ ಪಂಡ ಯಾನ್ ಡೇ ಪಾರ್ಲರ್ ಬ್ಯೂಟಿಷಿಯನ್ ದ ಕೋರ್ಸ್ ಪುರ ಮಲ್ತೊಂದಿತ್ತೆ. ಎನ್ನ ಮಮ್ಮಿಲ ಬೇಸಿಕಲಿ ಬ್ಯೂಟಿಷಿಯನ್ ಅರ್ನೊಟ್ಟು ಡೇ ಯಾನ್ ಕ್ಲಾಸಸ್ ಪುರ ಕಲ್ತೀನಿ ಅಂಚ. ಅಮ್ಮಲ ಬ್ಯೂಟಿಷಿಯನ್ ಮಗಲ ಬ್ಯೂಟಿಷಿಯನ್ ವೃತ್ತಿ ಪ್ರವೃತ್ತಿ ಹಣ ಬೇತೆ ಬೇತೆ ಅತ್ತ ಮ್ಯಾಚಿಂಗ್ ಇಜ್ಜಿ ಮ್ಯಾಚಿಂಗ್ ಇಜ್ಜಿ ಬಟ್ ಮೇಂಟೈನ್ ಅವನ್ ಪೋನು ಉದ್ನೊಂಜಿ ಕೇನು ನಂಚಿತ್ನವೆ ಕೇನೋಡೆ ಎರಡಪ್ಪಂದು ಶಾಂಭವಿ ಯಶಸ್ವಿ ಅವನಿಕ್ಕಲಿ ಎನ್ನಂದಿ ನಂಚಿತ್ನ ಯಶಸ್ವಿ ಸಿಕ್ಕಿನ ಐಕ್ ಓ ನಾಟಕಗಳ ಇಂಚ ಸಿಕ್ಕದಿಪ್ಪ ಶಾಂಭವಿಡು ಒಂಜಿ ಮುಖ್ಯವಾದ ಪಾತ್ರ ಸಿಕ್ಕುದು ಯಾಲ್ನ ತೂತೆ ಹಣ ಸ್ಟೋರಿ ಪಂಡ್ರೆ ಆಪ ಜೊತೆ ಪಲ್ಲೆ ಶಾಂಭವಿದ ಬಗ್ಗೆ. ಸುರುಕು ಯಾನ್ ನಾಟಕ ಕಲಾ ಚಾವಡಿ ಹಿಡಿತ್ತೆ ಪಂಡತೆ ಅವು ಬೊಕ್ಕ ಎಜುಕೇಷನ್ಗೆ ಒಂಚೂರು ಪ್ರಾಬ್ಲಮ್ ಅನ್ಪಂದು ಕ್ವಿಟ್ ಮಲ್ತೆ ಸ್ಟಾಪ್ ಮಲ್ತಿತ್ತು ಅಂತ ಟೈಮ್ ಅವೆಡ್ದು ಬೊಕ್ಕ ಒಂಜಿ ಕಾಲ್ ಬತ್ತುಂಡು ಇಂಚನೆ ಒಂಜಿ ಡ್ರಾಮಾ ಉಂಡು ಇರ್ ಮಲ್ಪುವರ ಆ್ಯಕ್ಟಿಂಗ್ ಪಂದ್ ಯಾನ್ ಪಂಡ ಸ್ಟಡೀಸ್ ಮುಗಿದಿತ್ತಂಡು ಖಾಲಿ ಇತ್ತೆ ಪಂಡ ಜಾಬ್ ಮಾತ್ರ ಇತ್ತೆ. ಸೊ ಟೈಮ್ ಪಾಸ್ಗೆ ಓಕೆ ಮಲ್ಪುಗ ಬಂದು ಓಕೆ ಪಂಡೆ ಸ್ಟಾರ್ಟಿಂಗ್ ಬೊಕ್ಕ ಹೆಂಗೆ ಗೊತ್ತಾಂಡು ಅಭಿನಯ ಟೀಮ್ ಅಡೆ ನಾನು ಲೇದೇರು ಪಂದ ಅವೆಡ್ದು ಹೆಂಗೆ ಗೊತ್ತಿತ್ತು ಅವು ಕಾಲ್ ಮಲ್ತೀನಿ ಕಾರ್ತಿಕ್ ಸರ್ ಬಂದು ಕಾಲ್ ಮಲ್ತಿದ್ದು ಕೇಂಡರು ಬರ್ಪರ ಟೀಮಿಗೆ ಬಂದು ಪಂಡೆ ಬೊಕ್ಕ ಹೆಂಗ್ ಬೊಕ್ಕ ಗೊತ್ತಾಯಿನ ಅಭಿನಯ ಟೀಮ್ ಹಿಡ್ದು ಲೇದಿನ ಪಂಡ ಯಾನ್ ಅವೆಡ್ದು ದುಂಬು ತೂದಿತ್ತೆ ಅಭಿನಯ ಟೀಮ್ದ ನಾಟಕಲೇನು ಪೂರ ಬೇತೆ ಸೈಡ್ ಪೂರ ಕಡಿಟ್ಲ ತೂದಿತ್ತೆ ಅಂಡ ಯಾನ್ ಏನನ್ನ ಒಂಜಿ ಆತ್ ಮಲ್ಲ ಟೀಮ್ಗೆ ಲೆತ್ತೇರು ಪಂಡ ಮಸ್ತ್ ಪ್ರೌಡ್ಲ ಫೀಲ್ ಅಂಡ್ ಸರ್ಪ್ರೈಸ್ ಲ್ಯಾಂಡ್ ಎಕ್ಸ್ಪ್ರೆಸ್ಲ ಮಲ್ಪರೆಗಾತು ಜಾತು ಖುಷಿ ಅಂಡ್ ಇಂಕ್ ಅಂಚಿತ್ನ ಟೀಮ್ ಗೊಂಜಿ ಇರು ಶುರು ಬತ್ತಿನದಾಗ ಶಾಂಭವಿ ಮಲ್ದಿನ ಹಿಡ್ದು ಬೇತೆ ಫಸ್ಟ್ ಡ್ರಾಮಾ ಶಾಂಭವಿ. ಓಕೆ, ಒಂಜಿ ಪ್ರಾಕ್ಟೀಸ್ ಎಂಚ ಇತ್ತನ್ ಶಾಂಭವಿದ
ಶಾಂಭವಿ ಸ್ಟಾರ್ಟಿಂಗ್ ಒಂಚೂರು ಟಫ್ ಅಂಡ್ ಪಂಡ ಯಾನ್ ಈತ ಟೈಮ್ ಮಲ್ತೊಂದಿತ್ತಿನ ಡ್ರಾಮಾ ಆಡ್ದಿಲ್ಲ ಟೋಟಲಿ ಡಿಫ್ರೆಂಟ್ ಉಂಡು ಒಂದು ಆ್ಯಕ್ಟಿಂಗ್ ಲಂಚನೆ ಡಿಫ್ರೆಂಟ್ ಉಂಡು ಪಂಡ ಡೈರೆಕ್ಷನ್ಸ್ ಒಂಚೂರು ಫಸ್ಟ್ ಸ್ಟಾರ್ಟಿಂಗ್ ಒಂತೆ ದಿನ ಎಂಕ್ ಟಫ್ ಅಂಡ್ ಅವೆಡ್ದು ಬೊಕ್ಕ ಎಂಕಲ್ ಅಭ್ಯಾಸ ಅಂಡ್ ಮಾತೆರ್ಲ ಟೀಮುಡು ಉಪ್ಪುನಗಲ್ಲತ್ತೆ ಯಾರೊಂಜಿ ಪೊಸತ್ತು ಬೈದಿನ ಕಲಾವಿದೆ ಪಂದ್ ಏರ್ಲ ತೂಪುಜೇರ್ ಮಾತೆರ್ಲ ಗುರ್ತದಕಲ್ ನಮ್ಮನೆ ಒಂಜಿ ಫ್ಯಾಮಿಲಿ ಪಂದ್ ಒಂಜಿ ಬಾಂಡಿಂಗ್ ಉಂಡು ಅವ್ ಟೀಮ್ಡ್ ಅವ ಎಂಕ್ ಮಸ್ತ್ ಖುಷಿ ಆಯ್ನ ವಿಷಯ ಪಂಡ ಅವ್ ಟೀಮ್ದ. ಓಕೆ, ಒಂದು ನಾಟಕ ಯಶಸ್ವಿ ಪ್ರದರ್ಶನ ಅಂತ ಖಂಡಿತ ಕೊರೊಂದುಂಡು. ಯಶಸ್ವಿ ಪ್ರದರ್ಶನಕ್ಕೆ ಒಂಜಿ ಎಲ್ಲ ಎಕ್ಸಾಂಪಲ್ ದಾದ ಪಂಡ ಮಾರ್ಚ್ ತಿಂಗಳು ಪಂಡ ಒಂದೇ ತಿಂಗಳಿಗೆ ಫುಲ್ ಅವು ನಿಕ್ಲು ನಿಕ್ಲ ಜಾಬುಲ್ನ ಮ್ಯಾನೇಜ್ ಮಲ್ಪೊಡು, ನಿದ್ರೆ ಕಜ್ಜೆರುವಾರು, ನಾಟಕಲ ಮಲ್ಪೊಡು, ಎಂಚ ಮ್ಯಾನೇಜ್ ಮಲ್ಪುವಾರು? ಕಲಾವಿದೆ ಪನಿನ ಬೊಕ್ಕ ಅವು ಆಟೋಮೆಟಿಕಲಿ ಬರ್ಪುಂಡು. ನಮ್ಮ ಏತೆ ನಿದ್ರೆ ಬಿಡುಂಡಲ್ಲ ನಮ್ಮ ಸ್ಟೇಜ್ ಪಾಯಿಂಟ್ ಬೊಕ್ಕ ನಮ್ಮ ಜನಕ್ಲೆಗ್ ಕೊರೋಡೆ ಐಟ್ ದಾಲ ಕಾಂಪ್ರಮೈಸ್ ಒಂಜಿ ನಿದ್ರೆ ಬರ್ಪುನಂಚ ಅವಡು ಒಂಚೂರು ಆರೋಗ್ಯದ ಅಂಚ ದಾಲ ಆತಿದ್ದ ಮುಟ್ಟ ಆತಂಡು ಕೆಲವು ಟೈಮ್ ಆತಂಡು ಮ್ಯಾನೇಜ್ ಪೋಪೋಡು ಅಂಚ. ಓಕೆ, ಓವಾಣದ ಇರ್ನ ಡ್ರಾಮಾ ತೂದು ಒಂದೊಂಜಿ ಯಾನ್ ಎನ್ನದ ನಿಜ್ಜಿ ಮಗ ಈತ್ ಶೋಕ್ ಮಲ್ಪುವ ಪಣದು ಒಂಜಿ ಪಂತಿನ ಅಂಚಿತ್ನ ಕ್ಲಿಯರ್ ಮಸ್ತ್ ಜನ ಪಂತಿರು ಅಂಚನೆ ಎಡ್ಡೆ ಆಕ್ಟಿಂಗ್ ಮಲ್ಪುವ ನಿನ್ನೋಡ ಟ್ಯಾಲೆಂಟ್ ಉಂಡು ದುಂಬು ಪತ್ತೊಂದು ಬಲ್ಲೆ ಅಂಚ ಮಸ್ತ್ ಜನ ಎಲ್ಲ ಪಂತಿರು. ಇರು ಶಾಂಭವಿ ಬರೋಡು ದುಂಬು ಮೋಕೆದ ಮದಿಮಲ್ ನಾಟಕ ಇಡ್ತಾರೆ ಪಂಡಾರ. ಆ ಮೋಕೆದ ಮದಿಮಲ್ ನಾಟಕಲ ಒಂದು ಸಕ್ಸಸ್ಫುಲ್ ಉಂಟು ಅವಳ ನಾಟಕ ಎಡ್ಡೆ ಸಕ್ಸಸ್ ಆತಂಡ ಆ ನಾಟಕ ಇರೆಗೆ ಏನ ಪಾತ್ರ ಸಿಕ್ಕದಿತ್ತು ನೈತ ಬಗ್ಗೆ ಮೋಕೆದ ಮದಿಮಲ್ ಯಾನ್ ಒಂಜಿ ತುಡ್ಚೆಲನ ಒಂಜಿ ಮೆಗ್ದಿನ ರೋಲ್ ಮಲ್ದಿತ್ತೆ ಪಂಡ ಬಂಗದ ಇಲ್ಲದ ಪೊಣ್ಣು ಪೂ ಮಾರ್ದ ದಿನಗೆಪ್ಪುನು ಅಣ್ಣೆ ಪೊಪ್ಪಮ್ಮ ಇಪ್ಪುಜೇರು ಅಣ್ಣೆ ಪರ್ದು ಪುರ ಇಂಚ ಇಪ್ಪುನು ಅಂಚಿತ್ನ ಒಂಜಿ ರೋಲ್ ಮಲ್ದಿತ್ತೆ ಅವಳ ಡಿಫ್ರೆಂಟ್ ರೋಲ್ ಯಾನ್ ಮಲ್ದಿನ ಡಿಫ್ರೆಂಟ್ ರೋಲ್ ಸಿಕ್ಕದುಂಡು ಪೂರ ಒಂಜಿ ಒಟ್ಟಾರೆ ಅದು ಈರೊಂಜಿ ನಾಟಕ ಒಂಜಿ ಕ್ಷೇತ್ರ ಬರ್ತದೆ ಈತು ಮಾತ್ರ ಸಾಧನೆ ಮಲ್ದಾರೆ. ಏರಾಣಲ ಒಂಜಿ ನೆಗೆಟಿವಿಟಿ ಪಾತೆರ್ನ ಕ್ಲಿಪ್ಪೇರು ಅಂಚ ಇಂಚ ಬಂದು ಎದುರು ಜಾಸ್ತಿನೆಲ್ಲ ಪಿರೋಡಣದ ಅನ್ಪೇರು ಅಕ್ಲಿನ ಎದುರು ಈರೊಂಜಿ ಯಶಸ್ವಿ ಒಂಜಿ ಮೂಲ ಬತ್ತು ಕೂಲ್ತಾರೆ ಒಂದು ಏನಪ್ಪ ಅನ್ಪಾರು ಇತ್ತು ಏನನ್ನು ನೀರೇಗ ಮಸ್ತ್ ಜನ ಉಲ್ಲೇರು ಫ್ಯಾಮಿಲಿ ಉಲ್ಲೇರು ಬಟ್ ಎಂಕಲ್ಲ ಎದುರುಡು ಪಂದ್ ತೋಜಾವ್ಜೇರು ಪಿರೌಡು ಮಸ್ತ್ ಪಾತೆರು ನಗ್ಗುಲು ಉಪ್ಪೇರು ದೇಗ್ ಕಡಪುಡುವರು ಬೊಡ್ಚಿ ಕಡಪುಡು ಅಂಚಪುರ ಅಗಲೆಗ್ ಪುರ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಕೋರಿ ಪಂಡ ಯಾನ್ ಈ ಪ್ಲೇಸ್ಡ್ ಇತ್ತದೊಂಜಿ ಎಡ್ಡೆ ಆನ್ಸರ್ ಕೋರಿಯ ಪಂದೇನು ಉಂಟು. ಓಕೆ, ಬೊಕ್ಕ ಈ ನಾಟಕ ರಂಗಭೂಮಿ ನಾಟಕ ರಂಗಭೂಮಿದ ಬಗ್ಗೆ ಮಸ್ತ್ ಕೇಂಡೆ ಯಕ್ಷಗಾನ ಕಲಾವಿದೆ ಮುಖ್ಯವಾದ ಅವು ಏನ ಅನ್ಪಂಡ ಗಂಡು ಕಲೆ ಅನ್ಪೇರು ನಮ್ಮ ಪೊಣ್ಣುಲ್ಲ ಮಲ್ತಂದ್ರಲ್ಲ ಐಟ್ಲ ಸೈಪ್ ಅಂತಾರೆ ಪನ್ ಯಕ್ಷಗಾನದ ಕ್ಷೇತ್ರದ ಬಗ್ಗೆ ಎಂಚ ಬತ್ತಾರೆ ಏರಿರ್ನ ಗುರುಕುಲು ಆಯ್ತ ಬಗ್ಗೆ ಯಕ್ಷಗಾನ ಫಸ್ಟ್ ಆಫ್ ಆಲ್ ಪನ್ನೋಡಂಡೆ ಯಾನ್ ಯಕ್ಷಗಾನ ತೂಪಿನ ಇಜ್ಜಿ ಯಕ್ಷಗಾನ ಪಂಡೆಂಗ್ ಚೂರ್ಲ ಇಷ್ಟನೇ ಇಜ್ಜಿ ಒಳ್ಳ ಇಂಚ ನಮ್ಮ ಪ್ರೋಗ್ರಾಮ್ ಪೋಯ್ನಲ್ಲಿ ಯಕ್ಷಗಾನ ಪುರ ಇತ್ತಂಡೆ ಯಾನ್ ಇಲ್ಲದಾಗಲೇ ನೋಯ್ತೊಂಪಿರ ಬರೋಂದಿತ್ತೆ ಆತ್ಲ ಇಷ್ಟ ಇಜ್ಜಿ ಎಂಕ್ ಯಕ್ಷಗಾನ ಪಂಡ ಹೌದಾನೆ ಅಂಚ ಪಂಡ ಇಂಕ ಅವು ಆಯ್ತು ಸೌಂಡ್ ಅಪ್ರಕ್ಕೆ ನಗೇನ ನಾನು ನಿದ್ರೆ ಬತ್ತಿನ ಲೆಕ್ಕ ಅಂಚ ಬ್ರಾಫಿ ಐಕೆ ಯಾನ್ ಇಂಟ್ರೆಸ್ಟ್ ಇತ್ತಿಜ್ಜಿ ಬೊಕ್ಕ ಫೈನಲಿ ಎನ್ನ ಅಮ್ಮಲ್ಲ ಯಕ್ಷಗಾನ ಆರ್ಲ ಮಲ್ತೊಂದಿತ್ತೇರು ಅಂಚ ಎಂಕಲ್ಲ ಒಂಜಿ ಸಂಗತ್ ಅಲ್ಪ ಕುತ್ಪಾಡಿಡ್ ಐಟ್ ಯಕ್ಷಗಾನ ಮಹಿಳೆಯರಿಗೊಂಜಿ ಯಕ್ಷಗಾನ ತರಬೇತಿ ಬಂದು ಸ್ಟಾರ್ಟ್ ಮಲ್ತಿರಗಲ್ ಐಟ್ ಈರ್ಲ ಬಲ್ಲೆ ಯಕ್ಷಗಾನ ಜಾಯ್ನ್ ಆಲೆ ಪಂಡಿರ್ ಅಂಚ ಎಂಚನ್ ತೂಕ ಏನ ಪಂದು ಪೋತೀನಿ ಪೊದ್ದು ಜಾಯ್ನ್ ಆಯೆ ಬೊಕ್ಕ ಯಕ್ಷಗಾನಡ್ ಇಂಟ್ರೆಸ್ಟ್ ಬರೇ ಸ್ಟಾರ್ಟ್ ಆಂಡ್ ಅವಡ್ ಬೊಕ್ಕ ಪ್ರೋಗ್ರಾಮ್ ಅಡ್ಲ ಎಂಕ್ ಎಡ್ಡೆ ರೋಲ್ ಪುರ ಕೊರೊಂದಿತ್ತೇರು ಎಂಕಲ್ ನಿತ್ಯಾನಂದ ಕುಕ್ಕಿ ಕಟ್ಟೆ ಆಯ್ತಾ ಮಾಸ್ಟರ್ ಎಡ್ಡೆ ಕಲ್ಪದೇರು ಯಕ್ಷಗಾನ ನೋಡ್ಲತ್ತೆ ಮಾತೆರ್ಲ ಎಡ್ಡೆ ಮಲ್ಪ ಪನ್ಪಿನ ಪುದರ್ನ ಕನಪಿನ ಪಂದ್ ಕೊರ್ತಿನ ಗುರು ಆರಿಂಗ್. ಓಕೆ, ಎರಡ ಪಾತೆರೆಗ್ ನನಲಾದ ವಿಷಯಲಿಲ್ಲ ಮಸ್ತ್ ಖುಷಿಲ ಆವೊಂದುಂಡು ಒಂಜಿ ಕಾರ್ಯಕ್ರಮ ಎಲ್ಲಿ ವಿರಾಮ ನೋಡಿದಾಗ ವೀಕ್ಷಕರೇ ಈ ವಾರದ ನಮ್ಮೂರಿನ ಜಾಣೆ ಬಿಂದ್ಯಾ ಅವರು ಅವರ ನಾಟಕದ ಜರ್ನಿ ಮತ್ತು ಯಕ್ಷಗಾನಕ್ಕೆ ಯಾವ ರೀತಿ ಬಂದಿದ್ದಾರೆ, ಯಕ್ಷಗಾನ ಇಷ್ಟ ಇಲ್ಲದಿದ್ರೂ ಕೂಡ ಯಕ್ಷಗಾನದಲ್ಲೂ ಕೂಡ ಸೈ ಎನಿಸಿದ್ದಾರೆ. ಇವರ ಜೊತೆ ಮತ್ತಷ್ಟು ಮಾತನಾಡುವ ಕಾರ್ಯಕ್ರಮದಲ್ಲೊಂದು ಪುಟ್ಟ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ವಿರಾಮ
ವಿರಾಮದ ನಂತರ ಮತ್ತೊಮ್ಮೆ ಸ್ವಾಗತ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ. ಈ ದಿನ ನಮ್ಮ ಜೊತೆಗಿದ್ದಾರೆ, ನಾಟಕ ರಂಗಭೂಮಿಯಲ್ಲೂ ಇದ್ದಾರೆ, ಯಕ್ಷಗಾನದಲ್ಲೂ ಕೂಡ ಇದ್ದಾರೆ, ವೃತ್ತಿಯಲ್ಲಿ ಬ್ಯೂಟಿಷಿಯನ್ ಆಗಿ ಕೆಲಸ ಮಾಡ್ತಾ ಇದ್ದಾರೆ. ಇವರು ಬಿಂದ್ಯಾ ಅವರನ್ನು ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತಿಸೋಣ. ಅವರಿಂದಲೇ ಅವರ ಬಗ್ಗೆ ಒಂದಿಷ್ಟು ತಿಳ್ಕೊಳ್ಳುವ. ಬಿಂದ್ಯಾ ಅವರೇ, ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಇರು ಯಕ್ಷಗಾನದ ಬಗ್ಗೆ ಪಣೊಂದಿತ್ತಾರೆ. ಎನ್ನ ಗುರುಕುಲು ಎನ್ನ ಒಂಜಿ ಎದುರು ಕಾಣತೀನಿ ಪಂಡದು ಸುರುಕಾದ ಇರಿಗೆ ಯಕ್ಷಗಾನಾಡು ಓ ಪಾತ್ರ ತಿಕ್ಕಂಡು ಇದ ಮುಟ್ಟ ಮಲ್ದಿನ ಪೂರಲ ಪುಂಡು ವೇಷನೆ ಪಂಡ ಆಣನ ಕಿನ್ನ ಹುಡುಗನ ಅಂಚಿತ್ನ ಪಾತ್ರನೇ ಪೂರ ಯಕ್ಷಗಾನಡ್ಲ ಸಿಕ್ಕದಂಡು ಎಂಕ್ ಇಷ್ಟ ಅಲ್ಲ ಅವು ಎಂಗ್ ಮಸ್ತ್ ಆಸೆತ್ತನವರ ಕಿರೀಟ ವೇಷ ಪಾಡೋಡು ಪಂದು ಅಂಚೆನ ಕಿರೀಟ ವೇಷನೇ ಸಿಕ್ಕದಂಡು ಅಂಡ ಪೊಣ್ಣು ವೇಷ ಮಾತ್ರ ಮಲ್ಪರೆ ತಿಕ್ಕದುಜಿ ಪೊಣ್ಣ ಅದು ಪೊಣ್ಣೇಸ ಮಲ್ಪರ ಆಣನ ಒಂಜಿ ವೇಷ ಆಡ ಆಣನವೇ ವೇಷ ಆಣನ ವೇಷನೇ ಮಲ್ಪರೆ ಸಿಕ್ಕೇನೆ. ಇರ್ನ ಅಮ್ಮ ಯಕ್ಷಗಾನ ಕಲಾವಿದೆ ಬಂಡಾರ. ಅಮ್ಮ ಈ ಅಂಚ ಯಕ್ಷಗಾನ ಒಂಚೂರು ತಪ್ಪು ಮಲ್ತ ಒಂಜಿ ತಪ್ಪು ನಾಡ್ದು ಬರ್ತದೆ ನೊಂಡೆ ಅಮ್ಮ ಇಜ್ಜಿ ಅರೆ ಎಡ್ಡೆ ಸಪೋರ್ಟ್ ಮಲ್ಪೇರ್ ಅಮ್ಮ ಒಂಜಿ ಯಕ್ಷಗಾನ ಪಂಡ ಎಂಚ ಕಿನ್ನಡದಿಂಚಿ ಕಲ್ತೊಂದಿತ್ತೀರ ಇಜ್ಜಿ ನಮ್ಮಲ್ಲವೇ ಪುರ ಒಂಜಿ ಯಕ್ಷಗಾನ ತಂಡ ಮಲ್ದಿತ್ತೇರ್ ಕುತ್ಪಾಡಿಡ್ ಲೇಡೀಸ್ ನಗಲಿಗೆ ಅಂಚ ಅಲ್ಪ ಪುರಗಿಲ್ಲ ಒಟ್ಟುಗು ಯಕ್ಷಗಾನ ಕಲ್ತದು ಅಲ್ಪನೆ ಒಂಜಿ ಪ್ರೋಗ್ರಾಮ್ ಹಾಪುಂಡು ಐಟ್ ಪ್ರದರ್ಶನ ಕೊರ್ದು ಸ್ಟಾರ್ಟ್ ಮಲ್ದಿನ ಪಂಡ ಅಪ್ಪೆ ಮಗಲು ಒಟ್ಟುಗು 2 ಜನ ಒಂಜೇ ವೇದಿಕೆ ಎಡಿಪ್ಪರ ಅಂದಾಂಡು ಅಪ್ಪೆ ಲೆಕ್ಕ ನೀರು ಯಕ್ಷಗಾನ ಮಲ್ಪುರು ಅಂಚನೆ ವೃತ್ತಿಡ್ಲ ಸೇಮ್ ಉಲ್ಲರ್ ನಿಕಲ್ ಬ್ಯೂಟಿಷಿಯನ್ ಆದ ಇರ್ನ ವೃತ್ತಿದ ಬಗ್ಗೆ ಪನ್ಪುನಾಂಡು ಅವಲ ಅಂಚನೆ ಪಿದೈ ಪೋಪರು ಬೇತೆ ಊರುಗು ಪೋಪರು ಆಯ್ತ ಬಗ್ಗೆ ಪನ್ನೆ ಎಂಕ್ ಪಂಡ ಮಸ್ತ್ ಐಟ್ಲ ಕೆಲವೇ ಪೂರ ಕಾರು ಐತಿನ ಕಲಿತ್ತೇರು ಕಲ್ತದು ನಿಕ್ ಕಂಟಿನ್ಯೂ ಎಜುಕೇಶನ್ ಕಂಟಿನ್ಯೂ ಮಲ್ತದು ಬೇತೇನಲ್ಲ ಐಂಚ ಜಾಬ್ಸ್ ಪೂರ ಟ್ರೈ ಮಲ್ದೊಲೆತ ಪಂದ್ ಬಟ್ ಎಂಕ್ ಒಂದು ಜಾಬ್ ಮಲ್ಪೊಡ್ ಪಂದ್ ಇಂಟ್ರೆಸ್ಟ್ ಇತ್ತಂಡು ಅಂಚದ ಈವ್ನಿಂಗ್ ಕಾಲೇಜ್ ಜಾಯ್ನ್ ಆದು ಡೇ ಪಾರ್ಲರ್ ಕಲ್ತದ್ದು ಸ್ಟಾರ್ಟ್ ಮಾಡ್ತೀನಿ ಅವಂದೆಲ್ಲ ಒಂಚೂರು ಹೆವಿ ಆಪುಂಡು ವರ್ಕ್ ಕೆಲವು ಬಕ್ಕ ಮಸ್ತ್ ಜನತ ಪಾತೆರ ಕೇಂದ್ರ ನಮ್ಮ ಸೊಂದುದಾಯ್ ಬಕ್ಕ ಒಂದು ಯಶಸ್ವಿ ಜಾಗಡ್ ಕುಲ್ದ ನಮ್ಮ ಅದಕ್ಕೊಂದು ಖುಷಿ ಆಪುಂಡು. ಇರ್ನ ಯಶಸ್ಸದ ಒಂದು ತಾದಿನ್ ತೂದು ಏನ ಪನ್ಪೇರು ಪನ್ಪೇರ್ ಮಾತಿರ್ಲ ಎಡ್ಡೆಲ್ಲ ದುಂಬು ಬಲ್ಲೆ ನಾನಲ್ಲ ಪಿರೌಡೇನ ಪನ್ಪೇರ ನಮಗ್ ಗೊತ್ತಿಜಿ ಎದುರುಡು ಎಡ್ಡೆನೆ ಪನ್ಪೇರ್ ನಾನಲ್ಲ ಎಡ್ಡೆ ಮಲ್ಪುಲೆ ಎಡ್ಡೆ ಅವನುಂಡು ವಿಶ್ ಮಲ್ಪೇರ್ ಕಂಗ್ರಾಚುಲೇಟ್ ಮನ್ಪೇರ್. ಓಕೆ ಒಂಜಿ ಇದು ಕೂಡ ನಾಟಕ ರಂಗಭೂಮಿ ನಾಟಕ ರಂಗಭೂಮಿದ ಕಲಾವಿದೆರಡ ಪಾತ್ರನೇ ಖುಷಿ ಪಂಡ ಅಲ್ಪಂಚ ಆಯ್ನಂಚಿತ್ನ ಇನ್ಸಿಡೆಂಟ್ ಆವಡು ಒಂಜಿ ಫನ್ನಿ ಇನ್ಸಿಡೆಂಟ್ ಆವಡು ಖುಷಿತ ಒಂಜಿ ಡೈಲಾಗ್ ತಪ್ಪು ನಂಚಿತ್ನ ಅಂಚವಿನ ಆತನಿಗೆ ಡೈಲಾಗ್ ಮಸ್ತ್ ಆತು ಅಲ್ಲೂ ತೆಲ್ಕೆ ಬರ್ತದೆ ಸ್ಟೇಜ್ ನಾವು ನಮ್ಮ ಕಾಮಿಡಿ ಸೀನೆ ಡ್ರಾಮಾಡ್ ಕಾಮಿಡಿ ಸೀನ್ ಪೂರ ಅಂಚ ಪೂರ ಮಲ್ತೊಂದು ಪನಗ ಮಿಡ್ಲಿಡ್ ಮಸ್ತ್ ತೆಲ್ಪೆರೆಗ್ ಬರ್ಪುಂಡು ಅವು ಪಂಡ ಕಾಮಿಡಿ ಸೀನ್ ಅವರೇ ಪೋದು ಮ್ಯಾನೇಜ್ ಅದು ಪೋಪುಂಡು ಜಿಂಡ ಇಂಕಲ್ ಪೋಡಿಗೆಲ್ಲ ಹಾಪುಂಡು ಪಿರೋಡು ಅಯ್ಯೋ ನಿರ್ಪೆರದಾನೆತ್ತೆ ಬತ್ತದು ಪಿರೋಡು ಡೈಲಾಗ್ ಮಿಸ್ ಆಂಡು ಪೂರ ಅಂಚ ಇಜ್ಜಿ ಓಕೆ ಇರೇನ ಒಂಜಿ ಸ್ಥಳೀಯ ನಮ್ಮ ನಾಟಕ ರಂಗಭೂಮಿ ಕಲಾವಿದರು ಏರಿರಿಗೆ ಮಸ್ತ್ ಇಷ್ಟ ಆಪೇರು ನಿಕ್ಲ ಟೀಮ್ ಆವಡು ಪಿದಾಯ್ಡು ಮಕ್ಕಳೊಂದು ಆಕ್ಟಿಂಗ್ ಆವಡು ಮಕ್ಕಳೊಂದು ಇಷ್ಟ ಪಂದಿತ್ತಂಡ ನಮ್ಮ ಫೇವ್ರೇಟ್ ಬಂದೆ ಎಂಕ್ ಸಿಂಪಲ್ ಆ್ಯಂಡ್ ಕ್ಯೂಟ್ ಪಂದ್ ಎಡ್ಡೆ ಪಂದೆನ್ನು ನಮ್ಮ ನಾಗರಾಜ್ ಸರ್ ಬೊಕ್ಕ ಎಂಕ್ ಪ್ರಭಾಕರ್ ಸರ್ ಫೇವ್ರೇಟ್ ಬಂಡಾರೆ ನಾನು ಮಸ್ತ್ ದುಮ್ಕನದೆ ಅಂಚ ಎಂಕ್ ಆರ್ ಫೇವ್ರೇಟ್ ಅಕ್ಕಲ ಹಿಡ್ದು ಮಸ್ತ್ ಕಲ್ದಾರ್ ಪಂಡಾರೆ ಅಕ್ಕಲೇ ಇಷ್ಟ ಗುರುಕುಲೇ ಯಾಪಲ ಇಷ್ಟ ಆಪಿನ್. ಓಕೆ ನಾಟಕ ರಂಗಭೂಮಿ ಮಸ್ತ್ ಒಂಜಿ ಅನುಭವ ತಿಕ್ಕಂಡು ಬೇತೆ ಬೇತೆ ಊರು ಪೋಪಾರು ಅತ್ತ ಶಾಂಭವಿಲ್ಲ 2 ಭಾಷೆ ಉಂಡತೆ ತುಳು ಕನ್ನಡ ಎಂಚ ಒಂಜಿ 2 ಭಾಷೆ ಪಾತೆರೆಗೆ ಕರೆಕ್ಟ್ ಆಪುಂಡು ಅತ್ ತುಳು ತಲ್ಪ ಕನ್ನಡ ಬರ್ಪುಂಡು ಕನ್ನಡ ತಲ್ಪ ತುಳು ಬರ್ಪುಂಡು ಅಂಚೆ ಮೀನಿ ಆತಂಡ ಸ್ಟಾರ್ಟ್ ಎಂಕ್ ಕನ್ನಡ ಕಟ್ಟುನ್ ಮಸ್ತ್ ಕನ್ನಡ ಬರ್ಪುಜಿ ಎಂಕ ಅತ್ ಪಾತೆರೆಗ್ ಬಾಯ್ ಕಟ್ಟುಂಡು ಸ್ಟಾರ್ಟಿಂಗ್ ಮಸ್ತ್ ಕಷ್ಟ ಆದಿತ್ತುಂಡು ಶಾಂಭವಿ ನಾಟಕಡೆ ಬಕ್ಕವ ಇತ್ತ ಚೂರು ಹ್ಯಾಬಿಟ್ ಅವು ಬತ್ತುಂಡು ತುಳು ಎಡ್ಡೆ ಪರ್ಫೆಕ್ಟ್ ಬರ್ಪುಂಡು ಕನ್ನಡ ಚೂರು ನಮ್ಮ ಪಾತೆರ್ದು ಅಭ್ಯಾಸ ಇತ್ತಂಡ ಎಂಕ್ ಶಾಂಭವಿ ನಾಟಕಡು ಮಸ್ತ್ ಖುಷಿ ಆತಿನ ಅಂಚಿನ ವಿಚಾರದಾದ ಪಂಡ ಒಂಜಿ ಡ್ಯಾನ್ಸ್ ನಿಕ್ಲೊಂಜಿ ಮಲ್ಪುನಂಚಿನ ಡ್ಯಾನ್ಸ್ ಫಾರ್ಮ್ ಕ್ಲೀನ್ ಆ್ಯಂಡ್ ಕ್ಲಿಯರ್ ನೀಟ್ ಐ ಕೇರ್ ಕೊರಿಯೋಗ್ರಫಿ ಮಲ್ಪುನು ನಿಕ್ಲೆ ಕಲ್ಪುನತ್
ನಿಕುಲು ಪೂರ ಟೀಮ್ ದಕ್ಲು ವರ್ಕ್ ಮಲ್ಪುವಾರ ಫುಲ್ ಟೋಟಲ್ ಟೀಮ್ ವರ್ಕ್ ಟೀಮ್ ಪೂರ ವರ್ಕ್ ಒಟ್ಟು ಒಂಜಿ ಆತ ಒಂಜಿ ಕಾರ್ ಒರಿದೆ ಪುನಂಡಲ 4 ಜನ ಐತ 4 ಜನ ಆತ ಕ್ಲಿಯರ್ ಇಪ್ಪುಂಡು ಪನ್ನ ಐತ ಪ್ರಾಕ್ಟೀಸ್ ಎಂಚ ಒರಿಯಾಗ ಡ್ಯಾನ್ಸ್ ಬರ್ಪುಜಿ ಬರ್ಪುಂಡು ಅಂಚ ಬರಿಪುಂಡತೆ ಪ್ರಾಕ್ಟೀಸ್ ಐತ ಪ್ರಾಕ್ಟೀಸ್ ಅವೇ ನಮ್ಮ ರಾಕೇಶ್ ಅನ್ನೋತ್ತೆ ಆರು ಪ್ರಾಕ್ಟೀಸ್ ಕೊಡ್ತೀರಿ ಪಂಡ ಆರು ಬೇಸಿಕಲಿ ಡಾನ್ಸರ್ ಮತ್ತೆ ರೆಗ್ಲ ಕಲ್ಪದ್ದು ಪರ್ಫೆಕ್ಷನ್ ಪ್ರಮಲ್ದಿರ್ ಬೊಕ ನಮ್ಮ ಟೀಮ್ದ ಏನಲ್ಲ ಒಂಜಿ ಮಿಸ್ಟೇಕ್ಸ್ ಪ್ರಾ ಒಂದು ಮೇಯ್ನ್ ಪಂಡ ಒಂಜಿ ನಮ್ಮ ದಿನೇಶ್ ಅತ್ತವರ್ ಸರ್ ಅರ್ನ ಬಗ್ಗೆ ಪನ್ನೋಡು ಯಾರು ಮಸ್ತ್ ಮಲ್ಪೇರು ನಾಟಕ ಪರ್ಫೆಕ್ಟ್ ಬರೋಡು ಬಂದು ಪೂರಗಲೆನ್ನ ನಮ್ಮ ಜೋಕುಲು ಅಂಚ ಟ್ರೀಟ್ ಮಲ್ಪೇರು ಅವಲ ಎಂಕ್ ಖುಷಿ ಅಂಡ್ ಬೊಕ್ಕೊಂಜಿ ಮೇನ್ ಪನ್ನೋಡಂಡ ಕಾರ್ತಿಕ್ ಸರ್ ಎಂಕಲ್ಲ ಇಡೀ ತಂಡದ ಮೇಯ್ನ್ ಪಂಡ ಕಾರ್ತಿಕ್ ಸರ್ ಪಿಲ್ಲರ್ ಪಂದೆ ಪನುಲಿ ಆತ ವರ್ಕ್ ಮಲ್ಪೇರಾರು ಐತ ಪಿರೋಡು ಎರೆಗ್ಲ ಗೊತ್ತಾಪುಜಿ ಆತ ವರ್ಕ್ ಉಂಡರ್ನ ಐಟ್ ಇಡೀ ಶಾಂಭವಿ ನಾಟಕಡ್ ಮೇನ್ ಪಾತ್ರ ಪಂಡ ಅರೆಗೆ ಕೊರೊಲಿ ಈತ ಮಾತ ಇರು ಭಂಗ ಬತ್ತದ ಯಶಸ್ವಿ ಕನ್ನಡ ಇರೆಗ್ಲ ಒಂಜಿ ಬೇಜಾರದಿಪ್ಪು ಬೊಡ್ಚಿ ಮಾರೆ ಒಂದು ವಾರ ಬುಡ್ಕ ಒಂದೇ ನಡೆದ ಆ ಪೂಜಿ ಪಂತಿನ ಒಂಜಿ ಸಂದರ್ಭ ಮಿನಿ ಬೈದಂಡ ಇಜ್ಜಿ ಒಡ ಖುಷಿಟೆ ಇರು ಖುಷಿಟೆ ತೊಂದಿನ ಅಂಚನ ಖುಷಿ ಹೊರವರ ನಿದ್ರೆ ಬುಡ್ನಾಗ ಕಷ್ಟ ಅಪ್ಪುಂಡು ಬೊಕ್ಕ ನಮ್ಮ ಆಕ್ಟಿಂಗ್ದ ಒಂದೆಟ್ ಬರ್ನಾಗ ಹೆಂಗ್ ಮಸ್ತ್ ಇಷ್ಟ ಆಕ್ಟಿಂಗ್ ಪಂಡ ಅವೆನ್ ಬುಡ್ರೆಗ ಅಪ್ಪುಜಿ ಇತ್ತೆ ಶಾಂಭವಿ ಯಶಸ್ವಿ ಐತ ಬಗ್ಗೆ ನಮ್ಮ ಪಾತಿರೊಂದಿಲ್ಲ ಈರು ಪಿದೈ ಪೋಯರ್ ಪಿರವ್ ನಾಳೆ ಏರು ಶಾಂಭವಿ ದಾರತೆ ಅಂದ್ರೆ ಲೆತ್ತು ಬಾತಿರ್ ದಿನ ಕ್ಲಿಯರ್ ಮಸ್ತ್ ಜನ ಒಲ್ಲೇರು ಯಾನ್ ಇತ್ತೆ ಸ್ಟಾರ್ಟಿಂಗ್ ಅಂಡಲ್ಲ ಮಸ್ತ್ ಜನ ಲೆತ್ತದ ಪಾತಿರ್ವೇರು ಈರ್ ಶಾಂಭವಿ ನಾಟಕಡುಲ್ಲರತೆ ರೋಡ್ ತೆಕ್ಕಿನದ ಗಲಪುರ ಕೆಲವೇರು ಈರುಲ್ಲರತೆ ಶಾಂಭವಿ ನಾಟಕಡು ಲಾಯ್ಕುಂಡು ಗೆತ್ತನಿಗಲ್ಲ ನಾಟಕ ಅಂಚಬ್ರ ಬಂತೇರು ಖುಷಿ ಆಪುಂಡು ಖುಷಿ ಮಸ್ತ್ ಖುಷಿ ಆಪುಂಡು ಸೆಲ್ಫಿ ದಿನ ಮಿನಿ ಏನಾಡಲುಂಡು ಬತ್ತದು ಅಂದು ಕೆಲವೇರು ಬತ್ತದು ಕೆಲವೇರು ಡ್ರಾಮಾ ಮುಗಿನೆಡ್ದು ಬೊಕ್ಕ ಪಿರ ಬ್ಯಾಕ್ ಸ್ಟೇಜಿಗೆ ಬತ್ತದು ಫೋಟೋ ಗೆತ್ತದು ಪೋತೇರು ಕೆಲವೇರು ಪಂಡ ವರ ಡ್ರಾಮಾ ತುತ್ತಿನಕ ಕೂಡ ಬೈದಿನಾಗ ಸ್ಟಾರ್ಟಿಂಗ್ ಬತ್ತದು ಫೋಟೋಸ್ ಪೂರ ಗೆತ್ತದು ಅದಾಗ ಒಂಥರ ಪ್ರೌಡ್ ಫೀಲ್ ಆಪುಂಡು ಮಸ್ತ್ ಆತೆ ಮಲ್ಲ ಸ್ಟೇಜ್ ಪೋಡ್ ಬಂದಿಜ್ಜಿ ನಮ್ಮ ಒಂಜಿ ತುಳುನಾಡು ಸಮೇತ ಎಲ್ಲ ಆಪುಂಡು ಮಾಡದು ಅಂದು ಓಕೆ ಇಂದು ನಾಟಕ ಪೂರ ಬರ್ನಾಗ ನಾಟಕ ಕಾಂಪಿಟೇಷನ್ ಪೂರ ಪೋಪೆರ ಅಂಚಿನ ಕಾಂಪಿಟೇಷನ್ ಮಿನಿ ಇರ್ಬೋತಾರ ಇಜ್ಜಿ ಯಾನ್ದ ಮುಟ್ಟ ಎಂಚ ನಾರ್ಮಲ್ ನಾಟಕ ಪೂರ ಮಾತ್ರ ಮಲ್ದಿನಿ ಕಾಂಪಿಟೇಷನ್ ಅಟೆಂಡ್ ಮಲ್ದಿಚ್ಚಿ ಇರೆಗ್ ನಾಟಕಡ್ ಸಿಕ್ಕು ನಂಚಿತ್ನ ಪಾತ್ರಲ್ ನನ್ನ ಒಂದೊಂಜಿ ಪಾತ್ರ ಎಂಕ್ ಮಲ್ಪೋಡು ಒಂದೊಂಜಿ ತಿಕ್ಕೋಡು ಎಂಕ್ ಪನ್ಪಿನ ಓಣಲ ಒಂಜಿ ಪಾತ್ರ ಇತ್ತಂಡೆ ಎಂಕ್ ಮನಸ್ಸಡ್ ಇತ್ತಂಡು ಪಂಡ ಒಂಜಿ ಇಂಚ ಜೋರ್ದ ಬೊಕ್ಕ ಅವು ಪಾತ್ರ ತಿಕ್ಕದಣ ಎಂಕ್ ಜೋರ್ದ ಪಾತ್ರ ತಿಕ್ಕೊಡೋನ್ ಮಸ್ತ್ ಮನ್ಸಿತ್ತನ್ ಬೊಕ್ಕೊಂಜಿಂಚ ಅವೆ ಒಂಥರ ಡೆವಿಲ್ ಟೈಪ್ದ ಪಾತ್ರ ತಿಕ್ಕೊಡ್ ಬಂದು ಮಸ್ತ್ ಆಸೆ ಇತ್ತಂಡು ಅಲ್ಲ ಅಂಚ ಬೊಕ್ಕ ಒಂದು ಮೊಕ್ಲುನೊಟ್ಟಿಗೆ ಎಂಕೊಂಜಿ ಆಕ್ಟ್ ಮಲ್ಪೊಡು ಮೊಕ್ಲೊಂಜಿ ಮಹಾನ್ ಕಲಾವಿದರು ಮೊಕ್ಲುನೊಟ್ಟೊಂಜಿ ಚಾನ್ಸ್ ಸಿಕ್ಕದಿತ್ತು ಡೆಪ್ಪಪ್ಪ ಪಂದು ಓಣಲ್ ಇತ್ತಂಡ ಅಂಚಿನ ವ್ಯಕ್ತಿನ ಕ್ಲಿಯರ್ ಇತ್ತಂಡ ನಮ್ಮ ಕಾಪುದಾರೆ ಪ್ರಶಂಸದಕ್ಕೆ ಅಗ್ಲೊಟ್ಟು ಈಗಿನ ಆಸೆ ಇಟ್ಕೊಂಡು ಅವು ಈಡೇರಾಡು ಮಲ್ಲ ಒಂದೆಟ್ಟು ಬಿಡ್ಲಿ ನಾಟಕ ಬಿಡ್ದು ಐಡ್ದಲ್ಲ ಒಂಜಿ ಎತ್ತರ ಕೇಟನ ಸಿನಿಮಾ ಅವಾರ್ಡ್ ನನ್ನೆಲ್ಲ ಡೆಡ್ ಇರಾಗ ಆಪರ್ಚುನಿಟಿ ತಿಕ್ಕಡ್ ಬಂದು ಯಾನ್ ಎನ್ನ ಕಡೆ ಹಿಡ್ದು ಬೊಕ್ಕ ವೀಕ್ಷಕರನ್ನ ಕಡೆ ಹಿಡ್ದಕ್ಕೇನ ಇತ್ತೆ ನಾಟಕದಕ್ಲ ಬಗ್ಗೆ ಪಂಪ ನಾಟಕದಕ್ಲಿಗೆ ಒಂದು ಏನ ಪನ್ಪೇರು ಒಂದು ಈ ಪೊರ್ತು ಸೀಸನ್ಗೆ ಮಾತ್ರ ಅಕ್ಲಿಗೆ ಬೊಕ್ಕ ಬೆಲೆ ಇಜ್ಜಿ ಬೊಕ್ಕ ಅಕ್ಲಿಗೆ ಬೊಕ್ಕ ಬೆನರೆಗೆ ಕಾಸಿಜ್ಜಿ ಪನ್ಪೇರು ಐತ ಬಗ್ಗೆ ಏನೇನು ಪನ್ಪೇರು ನಾಟಕಗ್ ನಮ್ಮ ಪೋಪಿನಿ ನಾಟಕನ್ ಕಾಸ್ ಮಲ್ಪೊಡು ಅಂಚ ಉದ್ದೇಶಡು ಏರ್ಲ ನಾಟಕ ಬರ್ಪುಜೆ ಯಾನ್ ಪನ್ಪಿನಿ ಕಲಾವಿದರೇನು ಗುರುತಿಸವುಡು ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ಕೊರಡು ನಮ್ಮ ಅಂಚಿತ್ನ ಭಾವನೆಡ್ ನಾಟಕ ಮಲ್ಪುನ್ ನಮ್ಮ ಕಾಸುಗೋಸ್ಕರ ಏಪಲ ನಾಟಕ ಮಲ್ಪುಜಿ ಬಂದು ಯಾನ್ ಬಂಪಿ ಓಕೆ ಅಪ್ಪಣ ಇರಿಗೆ ಕಲಾವಿದೆ ಅದು ಏತ್ ಒಂಜಿ ಮನಸ್ಸಿಗೆ ಖುಷಿ ಉಂಡು ಮಸ್ತ್ ಖುಷಿ ಉಂಡು ಎಂಕ್ ಐತ ವಿಷಯದಲ್ಲ ಪಂಡ್ರಿಗಿಜ್ಜಿ ಇರ್ನ ಒಂಜಿ ಪನೋಡಾಂಡ ಸುರೂಕು ಇರು ಎನ್ನೆದಿತ್ತು ಜರ ಯಾನ್ ಈತ ಎಡ್ಡೆ ಒಂಜಿ ನಾಟಕ ಪ್ರದರ್ಶನ ಕೊರ್ಪೆ ಅವು ಯಶಸ್ವಿ ಆಪುಂಡು ಒಂಜಿ ಸುರೂತ ಒಂಜಿ ನಾಟಕ ಅವಡ್ ಪಂಡ ಸುರೂತ ಮಲ್ದಿನ ಆಕ್ಟಿಂಗ್ ಇತ್ತದ ಆಕ್ಟಿಂಗ್ ತೂನ ಮಸ್ತ್ ಡಿಫ್ರೆಂಟ್ ಪುಂಡು ಅವನು ಒಂಜಿ ಜತಿ ಇರು ಪಿರ ಮೆಲುಕು ಪಾಡೋನ್ ಪೋನಾಗ ಒಂಜಿ ಏನ ಮನಸ್ಸಿಗೆ ಬರ್ಪುಂಡು ಅದಗದ ಆಕ್ಟಿಂಗ್ ಬೊಕ್ಕ ಇತ್ತದ ಆಕ್ಟಿಂಗ್ ಕಂಪೇರ್ ಮಲ್ಪನ ದುಂಬುದೆನ್ನನಗ ಏನುಂಡು ಯಾನ್ ದುಂಬು ಬೆಟರ್ ಮಲ್ದೊಲ್ಲಿ ಅಂಚ ಬಟ್ ಇತ್ತೆ ಖುಷಿ ಆಪುಂಡು ಇತ್ತೆ ಬೆಟರ್ ಮಲ್ತೊಂದುಲ್ಲೆ ಎಂಕ್ ಎಡ್ಡೆ ಸಪೋರ್ಟ್ ತಿಕ್ಕೊಂದುಂಡು ಅಂಚ ಅವು ಖುಷಿ ಆಪುಂಡು ಅಂಚ ಈರು ಒಂಜಿ ನಾಟಕ ಕ್ಷೇತ್ರ ಗಾವಡ್ ಯಕ್ಷಗಾನ ಆವಡ್
ಪೂರ ಮೂಜಿ ಇರ್ನ ವೃತ್ತಿ ಟೋಟಲ್ ಅದು ಇರೆಗ್ ಬರ್ನಾಗ ಒಂಜಿ ಮನುಷ್ಯ ಬರ್ನಾಗ ಪಾಸಿಟಿವ್ ಬೊಕ ನೆಗೆಟಿವ್ ಕಮೆಂಟ್ ಬರ್ಪುಂಡೆ ನಮ್ಮ ಉದ್ದೆತ್ತೋ ನೋಡಿ ಇರು ಒಟ್ಟಾರೆ ಅದು ಜಾಸ್ತಿಗೆ ಏನೇನು ಅಂಚಿತ್ತು ನೆಗೆಟಿವ್ ಕಮೆಂಟ್ ಬಗ್ಗೆ ಪನೊಟ್ಪೇನಾಂಡ ಅಂಚ ಮಸ್ತ್ ನೆಗೆಟಿವ್ ಪಂದಿರ್ಲ ಪಂತಜಿರ್ ಪಿರೌಡ್ ಪನ್ಪೆರ್ ಅವು ಕೆಲವರ ಹರ್ಟ್ ಆಪುಂಡು ಬಟ್ ಅವೇನ್ ನಮ್ಮ ಮುಂದುವರಿಸೊಂದು ಪೋನ್ಲ ಅವೇನ್ ಪೂರ ನಮ್ಮ ಮಸ್ತ್ ಜನ ತಕ್ಕೆ ಬಿಕೊರಂಡ ನಮ್ಮಲ ದುಂಬು ಪೋರೆಗ ಆಪುಜಿ ಓಕೆ ಕಡೆಕಾದು ಪೂರ ಪಣ ನಾಟಕ ಪ್ರದರ್ಶನಗ ಪೋಪುನಂಚಿತ್ನ ಪುಂಜೋಕು ಸಾವಿರ ಮಸ್ತ್ ಜನ ಉಲ್ಲೇರು ಅಕ್ಲೆಗ್ ಬೊಕ ವೀಕ್ಷಕರು ನಾಟಕ ಪ್ರಿಯರೆಗ್ ದಾದ ಪನ್ಪರ್ ಕಡೆಕಾದ ನಾಟಕದ ಕಲಾವಿದರಿಗೆ ಮಾತೆರ್ಲ ಒಂಜಿ ರೆಸ್ಪೆಕ್ಟ್ ಕೊರಡು ಪಂಡ ಕೆಲವೆರ್ನ ಮೈಂಡ್ ಉಪ್ಪುಂಡವೆ ನಾಟಕ ಪುರ ಎಡ್ಡೆತ್ ಅಂಚ ಪುರ ಬಟ್ ತೂವರೆಗ್ ಬತ್ತಿನ ಜನಕ್ಲೆ ಗ್ಯಾನ್ ಪನ್ಪಿನ್ ಪಂಡ ಮಾತೆರ್ಲ ನಾಟಕ ತುಪ್ಪಿನ ಗಲೆಗ್ ಒಂಜಿ ಪ್ರೋತ್ಸಾಹ ಕೊರಡು ಸಪೋರ್ಟ್ ಮಲ್ಪುಲೆ ನಾಟಕದ ಗಲೆಗ್ಲ ಒಂಜಿ ದುಂಬು ಬರ್ರೆಗ್ ಒಂಜಿ ಅವಕಾಶ ಕೊರ್ಲೆ ಅಂದಕ್ಕೇನು ಓಕೆ ಎರಡು ಪಾತ್ರದ ಮಸ್ತ್ ಖುಷಿ ಅಂಡ್ ನನಲಾತ ಯಶಸ್ವಿ ಸಿಕ್ಕಡಿರ್ನ ಜೀವನಡು ಈರು ಯಶಸ್ವಿ ದೆತ್ತೊಂದು ನನರ ಬರ್ಪುಲಕ ಯಾನ ಆಡ್ಪಂದು ಆಶಿಸ್ ಥ್ಯಾಂಕ್ ಯು ಕಾರ್ಯಕ್ರಮ ಬರ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್. ನೋಡಿದ್ರಲ್ಲ ವೀಕ್ಷಕರೇ, ಈ ವಾರದ ನಮ್ಮೂರಿನ ಜಾಣೆ ಬಿಂದ್ಯಾ ಅವರು ಅವರ ನಾಟಕ ಕ್ಷೇತ್ರದ ಅನುಭವಗಳನ್ನು ಹಂಚಿಕೊಂಡ್ರು. ಹಾಗೆ ಹಲವಾರು ಮಾತು ಬರಲಿ ಏನೇ ಆಗಲಿ ನಮ್ಮ ಯಶಸ್ವಿನ ದಾರಿ ಮುಖ್ಯ ಅನ್ನೋ ಒಂದು ವಾಕ್ಯದಿಂದ ಅವರು ಎಷ್ಟೆಲ್ಲ ಸಾಧನೆ ಮಾಡಿದರೆ ಅದನ್ನೆಲ್ಲ ನಮ್ಮ ಜೊತೆ ಹಂಚಿಕೊಂಡ್ರು ಅಂತ ಹೇಳ್ತಾ ಮುಂದಿನ ವಾರ ಮತ್ತೊಂದು ಸಾಧಕಿ ಜೊತೆ ನಾನು ಬರ್ತೇನೆ. ಅಲ್ಲಿವರೆಗೆ ನೋಡ್ತಾ ಇರಿ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ.